Hi guys, good morning. Welcome to our YouTube channel. Ini engkau nanti special person nih kalian meet malpondula. Engkau nanti bye. Bye. Welcome back to our YouTube channel. ಏನದು ಅಪ್ಪ ಅಂಕಲ್ ಒಂಜಿ ಸ್ಪೆಷಲ್ ಪರ್ಸನ್ ಮೀಟ್ ಮಲ್ ವಾಟ್ಸ್ ಬೋರಿಂಗ್ ಎಂಕಲ್ನ ಅವಸ್ಥೆ ಪಂಡೆ ಎಂಕಲ್ನ ನಾಯಿಗೆ ಎಂಕಲ್ನ ಗುಡ್ತ ಇಜ್ಜಿ ಕೂಗೋಂದುಂಡು ಮಾರ್ನಿಂಗ್ ಗಾಂಧಿನಗರ ಕ್ಯಾಬ್ ನಾಡೊಂದುಲ್ಲೊಡ್ತಿ ತಿಕ್ಕೊಂದಿಚ್ಚಿ ಅಲ್ಲಿಗೆ ಬಸ್ ಟಾಪುಚ್ಚಿ ಕ್ಯಾಬ್ ಡೇ ಪೋಡು ಮಾತ ಇಲ್ಲ ಯಾನೆ ಹೈಲೆ ಟಾಪ್ ಫಸ್ಟ್ ಬುಕ್ ಮಲ್ಪ ಬೊಕ್ಕ ಕ್ಯಾಬ್ ನೋಡು ಮಲ್ಲಿ ಬರಂಗಿಲ್ಲ ಯಾಕೆ ಅಂಡ ಹಾಯ್ ಮಲ್ಪ ಮಲ್ಲೇಶ್ವರಂ ಬೈದ ಆಯ್ತಾ ನನ್ನ ಫುಲ್ ಓಪನ್ ಮಾರ್ನಿಂಗ್ ಆತ ಅಂಚ ಓಪನ್ ಮಾಡ್ತದಲ್ಲ ರಾತ್ರಿ ಶಾಪ್ ಓಪನ್ ಆಗ್ತದೆ ಸ್ಟ್ರೀಟ್ ಇವಾಗ ಒಂದು ಕರಿದನ ಬರ್ತಲ್ಲ ಫುಲ್ ಅದು ಫುಲ್ ಮಲ್ಪ ಕಾರ್ ಬಲ್ಲಿ ಮೇಡಮ್ ಕೈಕೆ ನನ್ನ ಎಂಕಲ್ಲ ಫ್ರೆಂಡ್ ಸ್ಪೆಷಲ್ ಫ್ರೆಂಡ್ ರೋಡ್ ರೋಡ್ ಕ್ರಾಸ್ ముట్టులు నీళ్ళును మొబైల్ కుండి వైపు లేరు ಅವೆ ನೀವು ಕೇಕ್ ಅವೇನು ಮತ್ತೆ ಕ್ಲೀನ್ ಫೈನಲಿ ನಮ್ಮ ಕಬ್ಬನ್ ಪಾರ್ಕ್ ರೀಚ್ ಆತ ಒಂದು ಕಬ್ಬನ್ ಪಾರ್ಕ್ ಗೊತ್ತಂದ ನಮ್ಮೊಂದು ಅಂಗಡಿಗೆ ಬತ್ತ ಮ್ಯಾಚ್ ಬಾಕ್ಸ್ ತಂದ್ರೆಗೋಸ್ಕರ ಕೆಲೆಗೆ ಅಲ್ಪ ₹5 ಇಂಡೇರು ಅಂಚದು ಎಂಗ್ಳು ಇಂಚಿಡು ಪಾರ್ಕ್ ಲೈವ್ ಬಿಡ್ತಿದ್ದಾರೆ ಗೈಸ್ ಸೇರು ಇಟ್ಟೆ ಲೈವ್ ಬರ್ತದೆ ನಾಯಿಗ್ಲ ಒಂಜಿ ಲವ್ ಅಂಡು ಸಮೌಂಡ ಊರು ಸೈಡ್ ಬೈದಂಡು పోతుండ ఇచ్చి పోతేసి ఊరు ఇంచ బర్త్డే అత్తి కొంచెం ಗಾಡಿ ಹೋನೆ ಇರ್ ವಿಡಿಯೋ ಮಾಡ್ತಂದಿಲ್ಲ ಗಾಡಿ ಹೋನೆ ಹೈಟ್ ಬರ್ತದೆ ಅಂಟುಂಡೈ ಸಂಡ್ ಇಂದು ಲೈಟರ್ ಬಾಳೆ ಕೇಕ್ ತಿನ್ನೊಂದುಂಡು ಓಪನ್ ಮಾಡ್ಕೊಡಿ ಥ್ಯಾಂಕ್ ಯು ಇದಾದುಂಟು ವೆಲ್ಕಮ್ ಕ್ಯೂರಿಯಾಸಿಟಿ ಬೇಗ ಓಪನ್ ಮಾಡ್ತೀವಿ ಇದಾದುಂಟು ಬಂಗಾರ ಮನಿ ಉಂಡ ಬಂಗಾರ ಮಾಲ್ ಒಂಜಿ ಕ್ಲೋಸ್ ಅಪ್ ಚೋಕಾತುಂಡು ಇಂಚಿತಲೇ ಮೇಡಮ್ ಶೋಕಾತೀನಿ ಸತ್ಯ ತುಲೆ ಯಾನೆ ಇರೆಗು ನೈಟ್ ಕುಲೋ ಒಂದು ಉನ್ಮಾತ ಇದೀನಿ ಮುಗುಲ್ ತುಂಡ ರೀಲ್ಸ್ ತು ಅನ್ಕೊಲೊಂದೆ ರಡ್ಡು ಜನ ಸೆಲ್ಫಿ ಬಂಡದು ತೂಪಿನಿ ಫೋಟೋಗೆ ವರ್ತಿ ಪೋಸ್ ಕೊರ್ಪುನು ಒಂದು ದಾದ ಮರ್ರೆ ಅವಸ್ಥೆ ತಿನ್ರ ಬಾಯ್ದ ಗೈಸ್ ನಮ್ಮ
ರೈಸ್ ಎಂಕ್ಲ ಒಂಜಿ ಸದ್ಯಗೆ ಮುಂದೆ ಜ್ಯೂಸ್ ಬರ್ಪುನು ಬಿಯರ್ ಪರೊಂದುಲ್ಲೋಲಿ ಮೋಲು ಆಲ್ತುಲೆಗೆ ತಿನ್ನೊಂದುಪ್ಪುನು ಕೊರ್ಲ ಯಾವ ಯಾವ ಬಡ್ಚಿ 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 ಮೊಲ್ತುಲೆ ಇತ್ತೆ ನೆಂದೆ ಇನ್ನ ವಿಡಿಯೋ ಉಂಟು ಇಂಟ್ರೊಡ್ಯೂಸ್ ಮಾಡ್ಕೊಡ್ಲೆ ಫಸ್ಟ್ ಮೂಲ ಪುದಾರ ಶ್ರವಣ ಬಂದು ಎಂಕಲ್ನ ಹೊಸ ಫ್ರೆಂಡ್ ಮೀಟ್ ಮನ್ಪ ಮನೊಂದಿದ್ದ ಮೂಲೆ ಅವಳು ಮಕ್ಕಳ ರಕ್ಷಣೆದೊಟ್ಟಿಗೆ ಅನ್ಲಿಕ್ಕೆ ಸೇರಂತ ಎಂಕಲ ಸಪೋರ್ಟ್ ಮಾಡ್ಲಿ ಆ್ಯಂಡ್ ನಾನು ಇಲ್ಲಾಗ ಬಿದ್ದಾಡ್ನೆ ಎಂಕಲು ಕಂಚಿ ಕೊಂಚಿ ಕೊರ್ತುನೇ ಇಜ್ಜಾತಯ ಸರಿ ಬಾಯ್ ನಾನು ನೆಕ್ಸ್ಟ್ ದಿಕ್ಕಿಗೆ ಗೊತ್ತಿತ್ತು ನೆಕ್ಸ್ಟ್ ದೂರ ಎಂಜಾಯ್ ಮಂತ ಮಸ್ತ್ ಮಲ್ಲ ಬರ್ಡೇ ಸೆಲೆಬ್ರೇಷನ್ ಗಮ್ಮತ್ ಮಸ್ತ್ ಖುಷಿ ಅಂಡ್ ಏಪಲ ತಿನ್ನಂದಿನಾಗಲು ಫುಲ್ ಕೇಕ್ ಖಾಲಿ ಮಲ್ಕೆ ಅಂದು ಒಂಜಿ ಕೇಳಿ ಯಾನ್ ತಿಂತು ಜಿಮ್ಮುಗುಲೇ 2 ಜನ ತಿಂತೀನಿ ಯಾನ್ ತಿಂತು ಎಸ್ ಪಂಚ ಒನಸ್ ಲಂಚನೆ ಗಟ್ಟಿನ ಮಂತ ನಾನು ಒಂದ ಟೈಮ್ ಮುಡು ಮತ್ತೆ 2 ಗಂಟೆ ಚರ್ಬಿ ಆವಡು 2 ಗಂಟೆ ಅಂದು 2 ಗಂಟೆ ಒನಸು ಕುಲೊಂಡ ಆಂಡ್ ಒನಸ್ ಮಲ್ತಿನ ಇದ್ದು ಜಾಸ್ತಿ ಪಾತೆ ಕುಲೊಂದು ಮಸ್ತ್ ಎಂಜಾಯ್ ಮಂತ ಇಲ್ಲಿ ಒಂಥರ ಮೆಮೊರೀಸ್ ಬಂದು ಫುಲ್ ಕಾಂಡೆ ಪೋತಿನಾಗ್ಲಿ ಈವ್ನಿಂಗ್ ಮುಟ್ಟ ಪಾರ್ಕ್ಲೆ ಸುತ್ತೊಂದಿತ್ತು ವೀಡಿಯೋ ಮಲ್ಪರೆಗಂತೂ ನೆನಪೇ ಆಯ್ತು ಆತ ಟೈಮ್ ಪಾಸ್ ಆಂಡ ಅವಳು ಒಂಥರ ಗಮ್ಮತ್ತಾಂಡು ಸರಿ ನೆಕ್ಸ್ಟ್ ಟೈಮ್ ತಿಕ್ಕಗ ಮಂಚನೆ ಲೈಕ್ ಮಾಡ್ಲಿ ಶೇರ್ ಮಾಡ್ಲಿ ಸಬ್ಸ್ಕ್ರೈಬ್ ಮಾಡ್ಲಿ ಥ್ಯಾಂಕ್ ಯು ಬಾಯ್